ಸೊಲ್ಮೇಲೆ ತುಳುವೆರ ಮಾತೆಲ್ಲ ಎಂಚೊಲ್ಲರು ಬೇಸಿಕಲಿ ನಮ್ಮ ಬತ್ತದ ಬೆದ್ರದಾಕುಲು ಬಟ್ ಎಂಕುಲು ಮೂಲಿತ ದುಬೈ ಇಡಲ್ಲ ಸೊ ದುಬೈದ ತುಳೇರಿಂದ ಪನೋಲಿ ಎಂಕ್ಲೇನ ಸೊ ಇನ್ನು ಆ್ಯಕ್ಚುಲಿ ದಾದ ಪಂಡ ಇತ್ತೆ ಡೇ ಎವ್ರಿ ಡೇ ವಿಶ್ವಾಸ್ ಚಾಲೆಂಜ್ದ ಮೂಲಕ ಪೋನುಂಡು ಸೊ ಕೋಡೆ ಎಂಚಿನ ಆಂಡು ಪಂಡ ಎನ್ನ ಯಜಮಾನರು ಬತ್ತದು ಎನ್ನ ವಿಶ್ನ ಫುಲ್ಫಿಲ್ ಮಂತೀರ ಸೊ ಇನ್ನಿ ಎಂಕ್ ಟಾಸ್ಕ್ ಆ್ಯಕ್ಚುಲಿ ದಾದ ಪಂಡ ಇನಿ ಎನ್ನ ಕಣ್ಣನನ್ನು ವಿಶ್ವಾಸನ ಫುಲ್ಫಿಲ್ ಮನ್ಪೊಡಿಯಾನ ಹಿಂಗೆ ಗೊತ್ತುಜಿ ಆ್ಯಕ್ಚುಲಿ ಫುಲ್ ರೆಡಿ ಆಯ್ತಾರೆ ಎಂಕ ಪಣ್ಣ ಎಂಕದ ಅಲ್ಲಿ ರೆಡಿ ಅವರ ನೀತು ಜಾಂಡ್ ಸೊ ಏನು ಎಲ್ಲಿಯ ಒಂಜಿ ಚಾಲೆಂಜ್ ಕೊರಿಯ ವಿಶ್ವಾಸ್ ಪಂಡೆ ಸೊ ಇನ್ನಿ ಗೊತ್ತುಜಿ ದಾದ ಪನ್ಪೇರಂದು ಅವ್ರು ಫುಲ್ ರೆಡಿ ಆತೇರು ಸೊ ಆರ್ನ ದಾದ ವಿಶ್ವಾಸನ ದಯಪಣ ಫಸ್ಟ್ ಟೈಮ್ ಏನು ಆರ್ನ ವಿಶ್ವಾಸನ ಫುಲ್ಫಿಲ್ ಮನ್ಪುನ ಬಟ್ ಯಾನಂತ ವಿಶ್ವಾಸ ಪನೊಂದೇ ಸೊ ಅವೇ ಟೈಮ್ ಇಡಾರು ಫುಲ್ಫಿಲ್ ಮನ್ಸಿಯರು ಸೊ ಬಟ್ ಒಂದು ಹಿಂಗೆ ಫಸ್ಟ್ ಒಂದೊಂಜಿ ನಿಖಲ್ನ ಸಾರಿ ಈ ಯೂಟ್ಯೂಬ್ದ ಮುಖಾಂತರ ಎಂಕೊಂಜಿ ಎನ್ನ ಕಣನನ ವಿಶ್ವಾಸನ ಫುಲ್ಫಿಲ್ ಮನ್ಪುನ ಒಂಜಿ ಅವಕಾಶ ತಿಕ್ಕದುಂಡು ಸೊ ತುಕ ಗೈಸ್ ಎನ್ನ ಹಸ್ಬೆಂಡ್ನ ದಾದ ವಿಶ್ವಾಸ ಅನ್ನಂದು ಸೊ ಯಜಮಾನ್ರು ರೆಡಿಯೇ ರೆಡಿ ಇಲ್ಲ ರೇ ಹಾಯ್ ಹಾಯ್ ತುಳುವೇರೆ ಎಂಚಲ್ಲಾರು ಸೌಖ್ಯ ಸೊ ಇನಿ ದಾದ ಪಂಡ ಇವೇ ಗೊತ್ತುಂಡತೆ ಸೊ ವಿಶ್ವಾಸನ ಇದು ನಾಟಕ ಪೂರೆಲ್ಲ ರೆಡಿ ಆತಾರಿತೆ ದೋದೆ ಇನಿ ದಾದ ಪಂಡ ಇದನ್ನ ವಿಶ್ವಾಸನ ನಾನು ಫುಲ್ಫಿಲ್ ಮನ್ಪರ ಸೊ ಐ ನೋ ಇದು ಫುಲ್ ಪ್ರಿಪೇರ್ ಆತಾರ ನಂದು ಸೊ ಯಾಂದಲ್ಲ ಎಕ್ಸೈಟ್ ಆದಿಲ್ಲ ಸೊ ಇರ್ದಾದ ವಿಶ್ವಾಸ ಪನ್ಪರ ಸೊ ಆಕ್ಚುಲಿ ನಿತಿನಿಗಿತ ವಿಶ್ವಾಸ ಅಂದಾದ ಪನೋಣ ಸತ್ಯ ಪ್ರಿಪೇರ್ ಆತಿಜಿ ಆಕ್ಚುಲಿ ನನ್ನ ಫ್ರೆಂಡ್ಸ್ ನಂಗೆ ಮಸ್ತ್ ಕೇಳಿದ್ದೆ ಅಡ್ವೈಸ್ ಪಂಡ ಆ ಲೆವೆಲ್ ಎಂಕ್ ಐಡಿಯಾ ಬರೋದಿಜ್ಜಾಡು ಏರಿಗ್ಲ ಆತೊಂಜ ಐಡಿಯಾ ಕೊಡ್ಜಾರೆ ಎಂಕ್ ಬೊಕ ಫೈನಲ್ ಇತ್ತೆ ಇಂಕ್ ಒಂಜಿ ಫ್ಲಾಶ್ ಆಂಡ್ ಸೊ ಅವೇನು ಮನ್ಪೇನು ಬಟ್ ವಿಶ್ ಪನ್ನೋದು ಮುಂಜೆ ಎಂಕ್ ಒಂಜಿ ಎಲ್ಲಿ ಎಕ್ಸೈಸ್ ಒಂದು ಎಕ್ಸೈಸ್ ಕಂಪ್ಲೀಟ್ ಆಗ್ಲಿಲ್ಲ ನಾನು ಅವೇನು ಎಕ್ಸೈಸ್ ಪಂಡ ತಿಳಿತಿಂದ ಬಂದಿಕ್ಲಿದ್ದು ಗೊತ್ತಾವಣು ತೋದಿಪ್ಪ ಲಾಸ್ಟ್ ಬಿಟ್ಟ ಓಕೆ ಇದು ವಿಶ್ವಾಸ ಏನಪ್ಪ ಅನ್ನಾಗ ವಿಶ್ವಾಸ ಮಸ್ತ್ ಸಿಂಪಲ್ ಏನು ಮಸ್ತ್ ಎಂಕಲ್ಲ ಮಸ್ತ್ ಸಿಂಪಲ್ ಕೊಡ್ತೀನಿ ಸೊ ಏನಲ್ಲ ಮಸ್ತ್ ಸಿಂಪಲ್ ಅದು ವಿಶ್ವಾಸಕ್ಕೆ ನೋಡು ದಯಪಣ್ಣ ಜಾಸ್ತಿ ಮಲ್ಪರ ಒಂದು ನಿಕ್ಕುಲ್ ಹೆಂಗೆ ಪನ್ವಾರು ಸೊ ಯು ಹ್ಯಾವ್ ಎನಿ ಗೆಸ್ ಏನು ವಿಶ್ವಾಸ ಅದಿಪ್ಪೊಂದು ಆಕ್ಚುಲಿ ದಾಲ ಗೆಸ್ ಇದೆ ದಯಪಣ್ಣ ಈರ್ನ ವಿಶ್ವಾಸ ಏನಕ್ಕೆ ಫುಲ್ಫಿಲ್ ಮನ್ಪರ ನಿಂಗೆ ಇಜ್ಜಾಗ ಸೊ ಅಂಚ ಅಟ್ಲೀಸ್ಟ್ ಎಂತ ಮುಖಾಂತರ ಫುಲ್ಫಿಲ್ ಅವನ್ಲ ಓಕೆ ವಿಶ್ವಾಸ ಏನಪ್ಪ ಅನ್ನಾಗ ಯಾನ್ ಇಂಚಿನಕ್ಕೆ ಲೋನ್ ಇರ್ಪೇನೆ ಏನಾ ಸೋ ಮಚ್ ಎಕ್ಸೈಟ್ಮೆಂಟ್ ಅದಲ್ಲ ಓಕೆ ಸೊ ವಿಷಯ ಏನಪ್ಪ ಅನ್ನಾಗ ಎನ್ನ ವಿಶ್ವಾಸ ವೆಜಿ ಸಿಂಪಲ್ ಎಂಜ ಕುಲ್ದಿಪ್ಪೇನು ಏನಾನು ಒಂಜಿಗೆ ಮಟ್ಟಿಗೆ ತೆಲಿಪೋಡು ಯಾರು ಅಲ್ಲಿ ತೆಲಿಪೋಡು ಬನ್ನಿ ಮರಿ ಅಲ್ಲಿ ತೆಲಿಪೋಡು ಮಾಡ್ತಾರೆ ದಯಪಣ್ಣ ಎಂಕಲು ಏನು ಪನ್ಪೆ ಎಂಕೆಲ್ಲ ನಾನು ಇಟ್ಟು ಸ್ಟ್ಯಾಚು ಏನೋ ಆಕ್ಚುಲಿ ಮೇಡ ವಿಡಿಯೋ ಕಾಲ್ ಐ ಥಿಂಕ್ ಮದ್ಮೇಲೆ ತುಂಬಾ ಸ್ಟಾರ್ಟ್ ಮಂದೆ ನನ್ನ ತಾವು ಸ್ಟ್ಯಾಚು ಒಂದೊಂದು ವಿಡಿಯೋ ಕಾಲ್ ಮನ್ಪನಾಗ ಎರಡ ಸ್ಟ್ಯಾಚು ಪನ್ನೆಂಡು ಆರು ಅಂಚು ನೆಪ್ಪೇರು ಸೊ ಎಂಕರ ಅಲ್ಲಡ ಅವ್ರ ಆಪುನೇ ಬಕ ಯಾನೇ ಸೋತು ರಿಲೀಫ್ ಮನ್ಪುನ ಸೊ ಒಂದು ಸೇಮ್ ಆಸ್ ಐತ ಲೆಕ್ಕನೆ ಅನ್ಸುನ್ ಎಂಕ್ ಸ್ಟ್ಯಾಚು ಅವು ಒಂದು ಸ್ಟ್ಯಾಚು ಒಂದು ಮೂಮೆಂಟ್ ಏನಿದೆ ಮುಟ್ಟಲಿ ಎನಿ ಹಾವೆ ಎಂಚಲ್ಲ ಬಟ್ ಅವು ಒಂದು ಗೇಮ್ ಬಂದ್ಬೇಕು ಜೆನ್ಯೂನ್ ಇಟ್ಟು ಬಂದಿಪ್ಪುನತ ತೆಲಿಪವನ್ ಪಂಡ ಎಂಚ ಕೆಲಕುಲು ಇತ್ತು ಆಕ್ಟ್ ಮಾಡಿ ತೆಲಿಪವೇರು ಕೆಲಕುಲು ಒಂದೇ ಪಂಡ್ರೆ ಬಲ್ಲಿ ಆಕ್ಚುಲಿ ಹೆಲ್ಪ್ ಮಲ್ಮಲ್ಲ ಒಂಜಿ ಒಂಜಿ ಕಾಮಿಡಿ ಪಂದ್ ತೆಲಿಪವೇರು ಏನೋ ಸಮಥಿಂಗ್ ಏನಂಜೆ ಒಂಜಿ ಪ್ರಸಂಗ ಕ್ರಿಯೇಟ್ ಮಾಡಿ ತೆಲಿಪವೇರು ಸೊ ಅಂಚದಿತ್ತೆ ಒಂದು ಚಾಲೆಂಜ್ ಇತ್ತೇನು ಸೊ ಇದ್ರೆ ನಾನಿತ್ತು ತೆಲ್ಪವಳತ ಎಕ್ಸಾಕ್ಟ್ಲಿ ನಾನಿತ್ತು ತೆಲಿಪವಳು ಸೊ ಈ ನಟನೆ ಪರ್ ನಟನೆ ಕುಲೋನ್ ಇತ್ತನೆ ತೆಲ್ಪವಳು ನಾದ ಬುಡನ ಯೂಸ್ ಮಾಡ್ಕೊಳ್ಳಿ ಎನಿಥಿಂಗ್ ನಾದ ಇನ್ಸ್ಟ್ರುಮೆಂಟ್ ಬುಡನಲೆ ಆಕ್ಚುಲಿ ನಾನು ಆಸನ್ ಮಗ ನಿಕ್ಲೆ ಗೊತ್ತಿಪ್ಪ ನೇಪಲ ಮಾತ್ರ ತೆಲುಗು ನೆಪ್ಪು ಸೊ ಅಲ್ಲಿಗೆ ಆತು ಬಂಗ ಆವಾದ ಒಂದು ಚಾಲೆಂಜ್ ನಂದು ಗೊತ್ತುಂಡು ಅಕುಲು ಕ್ಯಾಮರಾದ ಎದುರು ಮಾತ್ರ ತೂತಾರೆ ಕ್ಯಾಮರಾದ ಎದುರು ನೋಡಿ ಯಾನ್ ತೂತುನ ಗೊತ್ತಾ ಕ್ಯಾಮರಾದ ಪಿರಾವಡದ ಅದು ಕ್ಯಾಮರಾದ ಪಿರಾವಡದ ಅಲ್ಲ ತೋಜಂದಿ ಜಂಕಿ ಮತ್ತೆ ಅಸನ್ ಮುಖ್ಯ ಸೊ ಅಂಚದು ಓಕೆ ಸೊ ನಾನು ನಿಕ್ಕಿ ಬಿಡ್ತೀನಿ ನಾ ಕ್ಯಾಮರಾ ಈ ಪಾತನಲ್ಲ ಸೊ ನಿಕ್ಕಿ ಏನ ಬರೋ ಅಂತಲ್ಲ ಯಾನು ಪ್ರಿಪೇರ್ ಅವಡ ಕ್ಯಾಮರಾದೆ ಇತ್ತೆ ಎಂಚಿನ ಮನ್ಪುನೆ ಅಯ್ಯೋ ಆರು ತೆಲ್ ಪೂಜಾರಿ ಮಾರ ರಾತ್ರಿ ಇಟ್ಟು ಸೋಲು ನಾರ್ಲ ನಿಕುಲಿತೆ ನನ್ನ ಫ್ಯೂಚರ್ಗೆ ಅದನ್ನಲ್ಲಿ ಇಂಚಿನ ಒಂಜಿ ಸನ್ನಿವೇಶ ಬತ್ತನ ಅನ್ನಾಗ ಸೊ ಯಾನ್ ದಾದ ಮಂತ್ರ ತೆಲ್ಪವಲಿನ ನಿಕುಲ್ ಕಮೆಂಟ್ ಮೂಲಕ ಒಂಜಿ
ಎಂಕ್ ಹೆಲ್ಪ್ ಮನ್ಪುಲ ಅವು ಆ್ಯಕ್ಚುಲಿ ಫ್ಯೂಚರ್ಗೆಲ್ಲ ಯೂಸ್ ಆಪುಂಡು ಮಂಡೆ ಖರ್ಚು ಎಡ್ಡೆ ಉಂಡು ಅದನ್ನ ಕಣ ಅಲ್ಲ ಕೊಡೊಂಜಿ ಒಂದು ಕುಡಂಜಿ ಬಂದ ನೆಟ್ ಮಿನಿಟ್ಸ್ ಸೋತೊಳ್ಳ ಹಾಲು ಅಲ್ಲಿ ಕೊಂಚ ಡೇರ್ ಉಂಡು ಅವು ಡೇರ್ ನಾನು ಫಿಲ್ ಮಲ್ಪಡ ಹಾಕೊಂಡು ಅವು ಡೇರ್ ಮಲ್ಪೊಡೆ ಹಾಲು ಸೊ ಸೋಪರ್ ಆ್ಯಪ್ ಇದೆ ಹಾಲು ಸೋಪುಜಿ ಟ್ರೈ ಮನ್ಪುವೆ ಬಟ್ ತುಕ ಗೈಸ್ ಇನ್ನೊಂದು ಆ್ಯಕ್ಚುಲಿ ಹೆಂಗೆ ಮಸ್ತ್ ಮಲ್ಲೆ ಟಾಸ್ಕ್ ಆಗ್ತದೆ ಮಾತ್ರ ಇದು ಸಿಂಪಲ್ ಟಾಸ್ಕ್ ಮಾರ ಸಿಂಪಲ್ ಟಾಸ್ಕ್ ಕಡ್ಡಕ್ಕೂ ದಂಡು ಬಿಡೋದಿಲ್ಲ ಸಿಂಪಲ್ ಟಾಸ್ಕ್ ಸಿಂಪಲ್ ಮಸ್ತ್ ಸಿಂಪಲ್ ಯಾಂತ್ರಿಕ ಟ್ರೈ ಮಾಡಿ ಈತೆಂಕ್ ಬಂತೊಂಡು ಕಮ್ಮಿಡ್ಲು ಇರು ನಾನು ಈ ತೆಲಿ ವಿಷಯಗಳ ತೆಲ್ಪುವೆ ಸೊ ಏನಂತ ತೆಲ್ಪವರ ಬಿಡದೆ ನೆಂಚಿರಿ ನನ್ನ ಮಾರೆ ಸೋಪೆ ಬಂದಾನಾಗೋ ಇಂಜ ಅನ್ಕೊಂಡ್ಬೋಕ ಸೋಪು ಜಾನ್ ಓಕೆ ಅವಡ ಇನ್ನ ತುಕ ಇನ್ನ ಏನಪ್ಪಿ ಗೊತ್ತಾದೆ ಗೊತ್ತುಂಡೆ ಗೊತ್ತಜಿ ಇತ್ತೆ ಒಂಜಿ ಇಮ್ಯಾಜಿನ್ ಮನ್ಪುಲೆ ಕಣ್ಣು ಮುಚ್ಚೋಡ ಕಣ್ಣು ಮುಚ್ಚಿಂದಲ್ಲ ಹಾಕೊಂಡು ಓಕೆ ಕಣ್ಣು ಮುಚ್ಚ ಇದು ಎಂಕ್ ತರೆಡ್ ಕೂಜಲ್ಲಿ ಜಿಲ್ಲ ನೆಂಚಾವ ತರೆಡ್ ಕೂಜಲ್ಲಿ ಜಿಂಡ ಓಕೆ ಬಂಡೆ ಬೋರ್ ತೋಜುಂಡು ಕಣ್ಣು ರೆಡ್ಡೆ ಕಣ್ಣು ಮೂಕು ಬ್ರಂಜನೆ ಬಿಡು ಓಕೆ ಏನಿದೆ ತರೆಡ್ ಕೂಜಲ್ಲಿ ನಿನ್ನ ಅಂಚೆ ತರೆಡ್ ಕೂಜಲ್ಲಿ ಪನ್ನ ನೀರ್ನ ಎದುರು ಬರ್ತಂತೆ ನೀರ್ದಾಗ ಅಂತಾರೆ ಬೂರ್ದು ಬೂರ್ದು ತೆಲ್ಪಾರ ಇಜ್ಜ ಆಕ್ಟಿಂಗ್ ಐದು ತೆಲ್ಪುಜಿ ಒಂದ್ ವೇಳೆ ಅಂಚ ಬತ್ತೇನೆ ಉಂಡತ್ತ ಬುಡ್ದು ಬುಡ್ದು ತೆಲ್ದುವೇರು ಅವು ಬೇಟ ವಿಷಯ ತರೆಡ್ ಕೂಜದಿಂದ ಆಯ್ತು ತಿಳಿಪೋಡು ಮತ್ತೆ ಪಿಚ್ ಪಿಚ್ ಪಿಚ್ಕೊಂಡು ಕಂಡೀಷನ್ ಕೆಲ ಸಿಚುವೇಶನ್ ತರೆಡ್ ಕೂಜಲ್ಲಿ ಹೋಗೋಣ ಪೈಕ್ ಆಯ್ತು ತಿಳಿಪೋಡು ಒಂದು ಜೋಪ್ಪನ ನೆನರಿಗೆ ಓಕೆ ತುಂಬು ಎಲಿಪ್ಪನಾಗ ಅವರ ಶಾಲೆಯಲ್ಲಿ ಜೋಕ್ ಓದೊಂದಿತ್ತು ಚರಂಡ ಮಸ್ತ್ ಜೋಕ್ ಓದೊಂತೆ ಅದಕ್ಕೆ ಕಲ್ತೊಂದಿತ್ತಾರ ಒಬ್ವಿಯಸ್ಲಿ ಮೂರು ಬಿಡ್ತದಂತೆ ಒಂದು ಲಾಸ್ಟ್ ಟೈಮ್ ಈಗ ಬರ್ಡೇ ಅನ್ನತ್ತೆ ಅಂದೆ ಬರ್ಡೇ ಅನ್ನೋ ಟೈಮ್ ಅನಿರಿಗೆ ಮಾರ್ನಿಂಗ್ ಲಕ್ಕನ ಮೂನೆರಡು ಪುರ ಇಂಚು ಪತ್ತದಿ ಇರ್ತದ ಮೈ ಲಿಪ್ಸ್ಟಿಕ್ ಕಣ್ಣಿಗೆ ಅವು ಪುರ ಇಂಚ ಅನ್ಸ್ತದೆ ನೀರಿಗೆ ಹಾಗಾಗಿ ಸೆಡ್ ಎತ್ತನ ಬಟ್ ಈ ಪನ್ಪನ ಸ್ಪೀಡ್ ಉಂಡದ ಅವ ಹಿಂಗೆ ತೆಲಿಕೆ ಬತ್ತಿಚ್ಚಿ ಈ ಎಂಚ ಪನ್ನಡವೇನು ಈ ಏನು ಭಜನೆ ಎತ್ತಡ ಯಾನಿತ ಜೋಕ್ಸ್ ಕಾಣ್ತಾರೆ ಓಕೆ ಗುಂಡೆಜೆ ತಿಮ್ಮಡೆ ಕೆನ್ವೆಗೆ ನಿನ್ನ ಹೆಂಡತಿಗೆ ಹೋಗಿ ರೋಸ್ ಕೊಡು ನಂದು ತಿಮ್ಮ ಅನ್ಪೆಗಿದೆ ಆಯ್ ನಂದು ಐಕೆ ಗುಂಡೆ ಪನ್ಪೆಗೆ ನೀ ಶಿಕ್ಷಕ ಟೀಚರ್ಸ್ ಡೇ ನಂದು ಐಕ್ ತಿಮ್ಮ ಪನ್ಪೆಗೆ ಅವು ಗೊತ್ತು ನೆಂಕೆ ನಾ ಬಿಡಿದ ಟೀಚರ್ ಆಗ್ತತ ನಾನು ಐಕ್ ಗುಂಡೆ ಪನ್ಪೆಗೆ ದಾಯ ಅಲ್ಲಿ ಟೀಚರ್ ಪಂಡ ಈ ಬುಡೇದಿರ್ದು ಕಲ್ತಿನಾರ್ದು ಈ ಓಲ ಕಲ್ತದ ಜೊತೆ ಐಕ್ ನಂದು ಅರ್ಥನಿರಿಗೆ ಈ ಸ್ಪೀಡ್ ಬಂಡವ ಆಡ್ತಾನೆ ಬೌನ್ಸ್ ಅದು ಬೋಂಡ್ ಬೇತಾರೆ ಬೇತನಲ್ಲ ಇದು ಬಂಗ್ಮಂಡು ಮಾರೆ ಟೀಚರ್ ಪನ್ಪೆರಿಗೆ ಅತ್ತಿ ಇಂಚ ನಿಕ್ಲೆ ಬನ್ನಾಡು ನಿಕ್ಲೆ ತೆಲಿಕೆ ಬರ್ತಾನಿತ್ತೆ ಅಕ್ಲಿಗೆ ಯಾನು ಬರ್ಪುನ ಬಂಗತದೆ ತೆಲಿಕೆ ಬರಮಣ್ಣ ಅದು ಏತು ಬಂಗ ಎಂಜಾಯ್ ಮಂತ್ ಮಾಡ್ತದೆ ನಿಗ ಈ ಎಂಜಾಯ್ ಅಲ್ಪ ಇಲ್ಲ ಅವ್ರಿ ಮಸ್ತ್ ಜೀನಿಯಸ್ ಪರ್ಸನ್ ಅವ್ರಿಗೆ ಗೊತ್ತಾನದೆ ಈ ಲೆಕ್ಕ ನಾಡಿಪ್ಪಡು ಕೈಗೆರ ಪಂದಿಪ್ಪರಿಗೆ ಒಂಜಿ ಪರಿಶುದ್ಧವಾಯಿನ ಪ್ರೀತಿ ಇಜ್ಜೆ ಅವು ಪುಟ್ಟೋಡಾಂಡ ಅವು ಜಗಳ ಹಿಡ್ದೆ ಶುರು ಆಪುನು ನಂದು ಪೆಟ್ಟೆಡು ಗೊತ್ತಾಂಡೆ ಸೊ ಐವೋ ಈರ್ನಂಚಿನ ಬ್ರಿಲಿಯಂಟ್ ನಕುಲದ ಮನ್ಪೇರು ಗೊತ್ತುಂಡೆ ಜಗಳ ಹಿಡ್ದೆ ಶುರು ಆಪುಣ ಪಂದದ ಅದ ಮನ್ಪೇರು ಪಂಡ ಆ ಬುಡೆ ದಿನ ತರಕ್ಕೆ ಒಂಜಿ ಕುಲ್ಲವೆರಿಗೆ ಸೊ ಅವು ಜಗಳದಲ್ಲಿ ಕಾವಾಡು ನಂದು ತರಕ್ಕೆ ಕುಲ್ಲನ ಜಗಳ ಎಂಚಾಪುಂಡು ಸೈಪಲ್ ಅಯ್ಯೋ ಸೈಕಲ್ ಇತ್ತಲ್ಲ ತರೆಕುಲ್ಲಾಂಡ ಟ್ಯೂಬ್ಲೈಟ್ ತರೆಕುಲ್ಲಾಂಡ ಸೈಕಲ ದೇ ತರೆಕ ಹಾಕುನ ಪಂಡ ಸೈಕಲ್ ಹಾಕುನ ಜಗಳದ ಲೆಕ್ಕ ತರೆಕ ಹಾಕುನು ಕುಲ್ಲವನ ಅಂತವ ಅತ್ತೆ ಹಾಕುನು ನಾಲ್ಕು ಕುಲ್ಲವನದ ಅಂಚ ಬನ್ನಿ ಜೀನಿಯಸ್ ಅವೇ ಇರ್ಲೆಕ್ಕನೆ ಜೀನಿಯಸ್ ನಕ್ಲು ಬರತಿನ ಫಸ್ಟ್ ನಂಗೆ ಪಂಡ ಏರುಂದು ಮಲ್ಲ ತೆಲ್ಕೆರ್ಲ ಬೋಲ್ನ ಒಂಜಿ ಬಂಗದ Yes, you are success, okay? No, I am not satisfied.
ಆಕ್ಚುಲಿ ನಾನು ಗೊತ್ತುಂಡೆ ಯಾರಿಜಿನ ಬಾಕಿ ಟೈಮ್ ಹಿಡಿದ್ರೆ ಅಂತ ಹೋಗುಜೇನ ಬಟ್ ಈ ಒಂದು ಕ್ಯಾಮರಾ ಬರ್ತದೆ ಹೆಂಗ್ ತೆಲ್ಪರ್ನ ಯಾನೆ ಕೆಲವರು ಉಂಡತ್ತೆ ಡೈಲಾಗ್ ಪುರ ಬಂದರೆ ಅಂತ ತೆಲ್ಪವೆ ಬಟ್ ಇನ್ನು ದಾದ ಪಂಡ ಇನ್ ತೆಲ್ಪವರನ್ನ ಸೊ ಅಂಚ ಫೈನಲಿ ಒಂಜಿ ಎನ್ನ ಮೊನ್ನಡು ಒಂಜಿ ಮಂದಹಾಸ ಕನಪಾಯಲು ಬಟ್ ವಿಷಯ ಏನ ಬಂದಾಗ ಎನ್ನ ಒಂಜಿ ಮಂದಹಾಸರು ಅಲ್ಲ ಒಟ್ರಾಸಿ ಮಂದಹಾಸ ಅಂತ ಇರ್ತಲ್ಲ ಅಲ್ಲಿ ಸೊ ಅಂಚ ದಿಪ್ಪನಾಗ ಓಕೆ ಒಂದು ಅಲ್ಲ ಕೆಲವು ಟ್ಯಾಲೆಂಟ್ ಪಿದೇ ಬರ್ತನು ಅಂತೆ ಉಲೆ ಹಿಡಿತಿನ ಒಂದು ಪಿದೇ ಬರ್ತುಂಡು ಅಲ್ಲಿ ಮಾತ್ರ ಅಷ್ಟು ಕತೆ ಬನ್ನಿ ಹಂಗೆ ಬಾರಿ ಒಂದಾಂಡು ಇಂಚಿನ ಅದು ಆ ಕಾಮಿಡಿದ ಕತೆ ಮಾರಿ ಅವು ಈಗ ತೆಲ್ಕಿನೇ ಬರ್ತಿದ್ದ ಕತೆ ಇಟ್ಟು ನಿಕ್ಲೆ ಮೀನು ಅಲ್ಪ ಕೈಟ್ ಒಂಜಾನ್ ನಿಕ್ಲೆ ಕಾಮಿಡಿ ಬರ್ತನು ಒಂದು ಎಂಜಾನ್ ಪೇರು ಸ್ಮೈಲ್ ಬರ್ತಿದ್ದೆ ನಿಂಗೆ ಮೆನ್ಷನ್ ಅನ್ಬೇಕು ಕಮೆಂಟ್ ಮಾಡಲು ಕತೆ ನಿಕ್ಲೆ ಸ್ಮೈಲ್ ಬರ್ತನು ಒಂದು ಸೊ ಇನ್ನದಲ್ಲ ಪಂದ್ರೆ ಪರ್ಫಾರ್ಮೆನ್ಸ್ ಮಂತ್ರೆ ಬಟ್ ಹೆಂಗ್ ಗೊತ್ತುಂಡು ಯಾನು ಆತ ಎಡ್ಡ ಪರ್ಫಾರ್ಮೆನ್ಸ್ ಮಂದಜಿಂದ ಸೊ ಐಕೆ ಯಾ ನಿಕ್ಲನೆ ಹೆಲ್ಪ್ ದೆತೊಂದಲ್ಲ ನೆಕ್ಸ್ಟ್ ಟೈಮ್ ಅಲ್ಲ ಮೇರೆ ನನ್ನ ನಂಬರ್ ಅಪ್ಪುಜಿ ಅಲ್ಲ ತುಲೆ ಈಸಿ ಟಾಸ್ಕ್ ಅಂದ್ರೆ ಈತ್ ಟಫ್ ಟಾಸ್ಕ್ ಕೊಡ್ತಾರತ್ತ ಮೇರೆನ ಒಯ್ಟು ದಿಯೋಡು ಪಾಲನೆಗೆ ಯಾನು ಕೂಜಲ್ ಕಟ್ಟನ ಗೂಗಲ್ ನಾಡದನ್ನು ತಿಕ್ಕೊಂಡು ಯೂಟ್ಯೂಬ್ ನಾಡಿನಲ್ಲಿ ತಿಕ್ಕೊಂಡು ಈಜಿನ ಬರೀತೆಲ್ಲದ ಅಕ್ಕಡ ಬೋಲಿಕೆ ನಾಡಲ್ಲಿ ತಿಕ್ಕೊಂಡು ಆ ಏರ್ಪುರ ಕೋಡೆದ ವಿಡಿಯೋ ಪುರ ತೂತು ಜರ ಹಾಕುಲಿ ಇನಿ ಇತ್ತೇನೆ ಪೋದು ತಡ ಮನ್ಪೋಡ್ಚು ಇತ್ತೇನೆ ಪೋದ ವಿಡಿಯೋ ತುಲೆ ಬರೀ ಲಾಯ್ಕ್ ಆಗ್ತಂಡೆ ಕೆಲವೇರಂತೂ ವಿಡಿಯೋ ತೂ ಒಂದು ಇಂಕ್ ದಾದಪುರ ಪಂತರ ಗೊತ್ತುಂಡೆ ಅಣ್ಣನ ಬರ್ಡೇ ಆಯ್ತಾ ವಿಶ್ ಮನ್ಪುಲೆ ಹ್ಯಾಪಿ ಬರ್ಡೇ ಬ್ರೋಗೆ ಸೊ ಅಂಚಪುರ ಆತಣ್ಣ ಪಂಡ ಮೇರೆ ವಿಶ್ ಅಂತ ಪಂದಿತ್ತಿರದ ಸೊ ಅಕುಲು ಮಾತೆಲ್ಲ ದಾದೆಂದಿರ ಪಂಡ ಇರ್ನ ಬರ್ಡೇ ನೆಂದಿತ್ತಾರೆ ಪೂರ ವಿಡಿಯೋ ತುತ್ತು ಜರ ಹಾಕ್ಲಿ ಇತ್ತೇನೆ ಪೋದ ತೂಲೆ ಅಂಚೆನೆ ನನ್ನಲ್ಲ ಇಜ್ಜಿ ನನ್ನ ಗ್ಯಾಪ್ ಇಜ್ಜಿ ಎಲ್ಲೇನೆ ವಿಡಿಯೋ ಕೂಡ ಅಪ್ಲೋಡ್ ಮನ್ಪೇರಿ ನಾ ಯಜಮಾನ್ರು ಸೊ ಆರೆಗೆ ಯಾನು ಚಾಲೆಂಜ್ ಕೊರ್ಪಿನ ತುಲೆ ಕೊರ್ಪೆ ಎಂಚ ಟಾಸ್ಕ್ ಕೊರ್ಪೆ ಅಂದ್ರೆ ನಿಕಲ್ಲ ತುಲೆ ಒಂದು ಅವು ಅಂತೂ ಟಾಸ್ಕ್ ಫನ್ನಿ ಅದಿಪ್ಪುಂಡು ಫನ್ನಿ ಅದೇ ಮನ್ಪವಿಯಾನ ಓಕೆನೆ ಪನ್ನಾಗಿ ಎಂಕ್ಲ ಮಂಡೆ ಚಂದ್ರ ಮಾರೈತೆ ಕೊಡ್ತು ಯಾನ್ ಗಟ್ಟಿ ಅನ್ನೋದು ಮಾರಲ್ಲ ಬಿಕಾಸ್ ಟಫ್ ಚಾಲೆಂಜ್ ಅವಳೆ ಇದು ಮಲ್ಲ ಒಂದು ಎಂಚಿನ ಅಂಚೆ ಜನ ಅವಂತ ಜಾಸ್ತಿ ಆನೆ ಯಾರು ನಾರ್ಮಲ್ ಇತ್ತಾನೆ ಆ್ಯಕ್ಚುಲಿ ಹಸನ್ ಮುಖ್ಯ ಬಟ್ ಇನ್ನು ಚಾಲೆಂಜ್ಗೋಸ್ಕರ ಏನಂತ ಟಫ್ ಕೊರೋಡಲ್ಲ ಆಬ್ವಿಯಸ್ಲಿ ನಾನು ಈಸಿ ಬಂದ್ಕೊಂಡು ಎಂಚಿನ ಅಂತ ಇಟ್ಟು ಗಮ್ಮತ್ತು ಹಾಕೊಂಡು ಸೊ ಅಂಚೆ ದಿಪ್ಪನಾಗ ಇಂಥ ವೀಡಿಯೋ ಗಿಡಿಗೆ ಮುಪ್ಪ ಅಂದಿಲ್ಲ ಸೊ ತುಲಾಗೆ ಸೊ ನಿಕ್ಲೆಲ್ಲ ಖುಷಿ ಆದಿಪ್ಪ ಅಂದೇನು ಅಂಕುಲು ವೀಡಿಯೋಡು ಸೊ ಅಂಚೆನೆ ನಿಂಗೆ ಹೊಸ ಇತ್ತಾಡು ಸಬ್ಸ್ಕ್ರೈಬ್ ಮಾಡ್ಬೇಕು ಚಾನಲ್ ದಯಪಂಡ ನನ್ನ 13 ದಿನ ಉಂಡು 2 ದಿನ ಆಯ್ನಿ 13 ದಿನ ಉಂಡು ಸೊ ಹೊಸ ಟಾಸ್ಕ್ ಬರೋದು ಇಪ್ಕೊಂಡು ಸೊ ಇಂಕ್ಲು ಒಂದು ಯಾರು ಮಾಡ್ಕೊಂಡು ಒಂದಿನ ಹೆಂಗೆ ಬರ್ಕೊಂಡು ಅಂಚೆ ಐತೆ ಎಲ್ಲದ ಟಾಸ್ಕ್ ಇರುತ್ತೆ ಆಲ್ನ ವಿಷಯ ಯಾನ್ ಫಿಲ್ ಮಾಡ್ಕೊಡು ಸೊ ಸೊ ಆಕ್ಚುಲಿ ಅವು ಮಸ್ತ್ ಎಡ್ಡೆ ಉಂಡು ನಿಕ್ಲು ಸೊ ಎಲ್ಲ ಮುಟ್ಟ ಬೈ ಮುಟ್ಟ ವೇಟ್ ಮಾಡ್ತು ನಿಪ್ಲೆ ಎಲ್ಲಿ ಬೈ ವಿಡಿಯೋ ಬರ್ಕೊಂಡು ಸೊ ಆ ವಿಡಿಯೋ ಬರೋಣ ನಿಕ್ಲಿ ನೋಟಿಫಿಕೇಶನ್ ಬರೋಣ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ನಿಕ್ಲಿ ಚಾನಲ್ನ ಸೊ ಎನಿ ಹೌ ಗಾಯ್ಸ್ ಸೊ ಹೆಲ್ದಿ ಆದಿಪ್ಲೆ ಖುಷಿ ಆದಿಪ್ಲೆ ಆ್ಯಂಡ್ ಲೈಫ್ ಎಂಜಾಯ್ ಮಾಡ್ಪ್ಲೆ ಬಾಯ್ ಬಾಯ್ ಕೆಲ್ತೋ ನಿಪ್ಪಲೆ ಬಾಯ್ ಬಾಯ್